ಇಂದು ದುಂಬುದ ಕಾಲ ಉಂಡತೆ ఒక ರಡ್ಡು ಜನ ಜನ ಕುಲ್ಲೇರು ರಡ್ಡು ಪಾಟಿ ದಾಗಲಿ ಎಂಗ್ಲೇರು ರಡ್ಡು ಪಾಟಿ ನಕಲು ಕುಲೊಂದು ಪರ್ನಾಗ ನಿಗ್ಲೊಂಚೂರು ಪಾತ್ರ ಕೊರ್ಲಿ ಅಂತ ಕೇಂದ್ರ ಕೇಂದ್ರ ಪೊರ್ತುರಾಗ ದಾನ ಮಾಡ್ತಾರೆ ನೀವು ಕೊರ್ಜೇರಾಗಲಿ ಆ ಕೋಪೋಡು ಈ ಪಜೀರ್ದ ಒಂದು ಉಂಟು ಈ ಮುಳ್ಳಿನ ಗೆತ್ತದಾಗಲಿ ಒಂಜೆ ಮಲ್ತು ಪರ್ತನಂಜಿ ಆಗಲಿ ಸಾಕ್ಷಿ ದುಂಬುದಂಜಿ ನಂಬಿಕೆ ದುಂಬುದಂಜಿ ಎಂಗ್ಲಿಗೆ ಒಂಜಿ ನೀರಿಗೆಲ್ಲ ಕಟ್ಟು ಕಟ್ಟಲೆ ಗೊತ್ತೊಂದು ಬರ್ತಂಗ್ಲ ಮಂಜ ಬಂಡ ಅಕ್ಲಿಗೆ ಆಹಾರ ಕೊರ್ಪುನಂಚಿನ ಒಂಜಿ ಸೇವೆ ಮಲ್ತದೆ ಅಕ್ಲೆ ಆಹಾರ ವಾಡೋದು ಐಕು ಪಾಡೋದು ಎಂಕ್ಲು ಯಾರಿ ಪೋತು ತೌತೆದ ಕಜಿಪು ಮಲ್ತದೆ ಪರ್ಪುನಂಚಿ ಒಂಜಿ ಕಳಿ ಪನ್ಪುರ್ದು ನೆನ್ನು ಪೂರ ದೀದಿ ಎಂಕುಲು ಮಲ್ಪುನಂಚಿನ ಬೇತಲ ವಿಶೇಷದಲ್ಲ ಒಂದು ಇಜ್ಜಿಲ್ಲ ಕಟ್ಟಿದಲ್ಲತ್ತು ಐಕೆ ಊರಿಗೆ ಬಂತ ಬರ್ಪ ಕಷ್ಟ ಉಳ್ಳತಿ ಇಂದು ಮಾಂತ ಪರಿಹಾರ ಆಪುನಂಚಿನ ಪರಿಸ್ಥಿತಿ ಉಂದು ಬಾಕಿ ಎಂಕಲೆ ಅವು ಕೊರ್ಲೆ ಉಂದು ಕೊರ್ಲೆ ಪನ್ಪುದಲ್ಲ ಇಜ್ಜಿ ಒಂಜಿ ಇತ್ತ ಒಂಜಿ ಕುಡುವ ಅತ್ತನ ದಲ್ಲ ದಾರಿ ನಿನ್ನ ಮಾಂತ ಒಂಜಿ ಪರಕೆ ಒಂಜಿ ಆನಗ ಪಂಡ ಬರ್ಪ ಊರ್ದ ದೋಸೆಲು ಮಂತ ಕಂಜಿ ಕೈಕಾಲಿಗೆ ನರಮನೆ ಊರು ಬರ್ಪ ದೋಸೆ ದೂರ ಆಪುಂಡು ಪನ್ಪಂಚಿನ ಅನಾದಿ ಕಾಲದ ಎಂಗೆಲ್ಲ ಕಟ್ಟು ಒಂದು ಪೂರ ಎಂಕಲು ಮತ್ತೊಂದು ಬತ್ತನಂಜೆ ನಮ್ಮೊಂದು ರೀತಿ ನಮ್ಮೊಂದು ಆವಾರಲ ಅವನೊಂದು ನೋಡಿ ಈ ಗ್ರಾಮದಾಗ ಮಲ್ತಿರ್ಲಿಲ್ಲ ಈ ಗ್ರಾಮದಾಗ ನಾನು ತೊಂದರೆ ಬರ್ಪುಜಿ ಅಂಚ. ಬಲಭಾಗದ ಬಂಟು ಹುಲಿಮುಗಿತ್ತು. ಇಲ್ಲಿ ಮಂಜಾದ ಕಟ್ಟುಕಟ್ಟಲೆ ನಡಪುನ ನಡಪುನ ಕಟ್ಟುಕಟ್ಟಲೆ ಅನೇಕ ಥರದ ಹೆಚ್ಚು ಕಡಿಮೆ ತಪ್ಪು ಬತ್ತಿತ್ತು. ಅಂಚಿನ ಹೆಚ್ಚು ಕಡಿಮೆ ತಪ್ಪು ಬತ್ತಿತ್ತು. ಗ್ರಾಮ ದೇವರು ಗ್ರಾಮ ದೇವರು ಜಾಗದ ಸತ್ಯದೇವರು ಮಾತ್ರ ಮನಸ್ಸಲ್ಲಿದ್ದು ಆಗಲೇ ವರ್ಷಾದಿ ವರ್ಷಾದಿ ಆಪಾಪನ ಕಲಾಧಿಪತಿ ವರ್ಷಾದಿಗೆ ಆಪಾಪನ ಮಂಜಾದ ಕಟ್ಟುಕಟ್ಟಲೆ ಇನ್ನಿತರ ಪ್ರಕಾರ ನಡಪುನ ನಡಪುನ ಆ ಒಲಿ ಮಂಗರು ಇದು ಆಕಾಶ ಭೂಮಿ ಅವಡು ಭೂಮಿ ಇರೋಡು ಬೀದಿ ಸುತ್ತಿಗೆರೋ ಬೀದಿ ಸುತ್ತಿಗೆರೋ ಅವಡು ಬಲಸನಂಚಾಕಲ ಮಂಜದ ಕಟ್ಟನ ಹರಿಪೂರ್ಣ ಸಂತೋಷ ಜೀವಂತನೋಡು ಮೇಲು ಮಿತಿಗಳು ಅಂಚನೆ ಆ ಪಾಪನ ಕಟ್ಟು ಕಟ್ಟಲೆ ನಡೆಸದೇವರು ಅಂಚನೆ ದೇವಸ್ಥಾನಡು ನಮಿತ್ತಿಗೆ ಎಲ್ಲ ಎಲ್ಲ ಮಟ್ಟಿಗೆ ದೇವರನ್ನ ಬಲಿ ಉತ್ಸವ ಅಂಚನೆ ದೇವರನ್ನ ನಮ್ಮ ಮಾತ ಆರಂಡ ಪೂರ ಪೊರ್ಲುಡು ಆಪಿಲೆ ಆಶೀರ್ವಾದ ಆಗ್ತದೆ. ಇನ್ನಿತ್ತೆ ಬಲಸನಂಚಿನ ಮಂಜದ ಕಟ್ಟನ ಆ ಒಲಿ ಮುಗಿಯರು ಹರಿಪೂರ್ಣ ಸಂತೋಷ ಒಪ್ಪಿಗೆ ಅಂತ ಪುಂಕಲ ಪತ್ತೆ ಇರುತ್ತೆ ಪ್ರಾರ್ಥನೆ. ಸ್ವಾಮಿ ಸ್ವಾಮಿ ಒಲಿ ಮುಗಿಯರ್ರೆ ಆಕಾಶ ಬಿಡ್ಲೆ ಭೂಮಿ ಡಾಲೆ ಭೂಮಿ ಬಿಡ್ಲೆ ದೀಡಿ ಸುತ್ತಿಗೆ ಡಾಲೆ ದೀಡಿ ಸುತ್ತಿಗೆ ಬಿಡ್ಲೆ ತಾಯಿ ಮಾನ್ಯ ಪರಿಪೂರ್ಣ ಪದ್ನಾದಿ ಕಲಮೆ ಮೇದಿಂಜಿದ ಬರೋಡು ಪತ್ತೆ ಪ್ರಾರ್ಥನೆ. ಗ್ರಾಮಸ್ಥರ ಹಾಂ ಇನ್ನಿಂದು ವಾನಮಣಿ ಸೇವೆ ಪನ್ಪುನ ಕಾಲಾದೀರ್ಘ ಕಾಲ ದೇವಸ್ಥಾನ ಜಾತ್ರೆ ಉತ್ಸವ ಆಪುಂಡು. ಅವೇ ಪ್ರಕಾರ ನಿಕ್ಲೇಡ ಒಲಿ ಮುಗಿಯರೆಗಲ ಮಂಜದ ಕಟ್ಟು ಪುರೋಡಿ ನಡತು ಅವೇ ಪ್ರಕಾರ ನಡಪುಂಡು ನಾವು ಇನ್ನು. ನಾನು ಇಲ್ಲಿ ದೇವರ ಒಟ್ಟಿಗೆ కొంచెం పొరలు అవడం కొంచెం ಭಾಗ್ಯ ನಿಕ್ಲೆ ಇದ್ದ ಉಂಡು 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 ನಾನು ಏನ ಪಿರಾದಿದ್ದೀನಿ ದೇವರ ಒಟ್ಟು ಉಂಟು ಎಂಗ್ಲೆ ಮುಲ್ಪ ಬರು ತುಪ್ಪನೆ ವೇಗೆ ಬಾತು ದುಂಬು ಹಿರಿಯ ಕಾಲು ನಡತು ಬತ್ತನೆ ಅಂಚಿನಪ್ಪ ಅವು ಹೆಚ್ಚು ಹೆಚ್ಚು ಕಡಿಮೆ ಆತ ನಾವೇನು ನಿಕ್ಲೆ ದೆಯ್ಯ ದೇವರೇ ಸಾಲ್ತ ನೋಡಿ ಎಂಕ್ಲೇರ್ದು ದುಂಬು ಬೀರ ಆತನ ದೇವ ಜನಕ್ಲೆಗ್ ಪುರ್ಸೊತ್ತಿಜ್ಜಿ ಮಾನ್ಯ ಹಚ್ಚಿ ಮಲ್ಪನಕ್ಲೆಗ್ ಪುರ್ಸೊತ್ತಿಜ್ಜಿ ಆ ಲೆಕ್ಕಡು ಆತ ತಾತ ಅಂಚತ್ತೆ ಇಂದು ಅಲ್ಪ ಅರ್ವದ ಸೀಮೆದ ನಮನ ಅರ್ವದ ಸೀಮೆದ ಅರಸುಲು ಬಣ್ಣಲ್ಲಿ ಕೆಳತ್ರ ಅಲ್ಲಿ ಭಂಡಾರ ಜಾತ್ರೆ ನಡೆದಕ್ಕೆ ಮೂಲು ಕೊಡಿಯರ್ ಆಪುಜಿ ಅಂಚೆ ಇದಕ್ಕೆ ಮುಲ್ತೂರು ಕಡ ಕಡ್ತಲ್ ದೆಪ್ಪರ ಆಪುಜಿ ಇನ್ ಬಂದಿರ ಅರಸುಲು ಅಂಚೆ ಹತ್ರ ಆ ಪ್ರಕಾರ ಇನ್ನು ಸಂಕ್ರಾಂತಿ ಮಲ್ಪ ಬಂದು ಆ ಅರಸುಲು ಬಂದಿರ ಆ ಹೇಳಿಕೆ ಪ್ರಕಾರ ಇಂಕು ಇನ್ನು ಮಲ್ತರ ಅಂಚಿದ ಒಂದು ಇನ್ನು ಈಗಿನ ಇನ್ನು ಮಲ್ಪಣ ಜಾತ್ರೆ ದಾನೆ ಮಲ್ಪಣ ಅಂಚಿನ ಕಾರ್ಯಕ್ರಮ ಇಂಕನ ಅಂಚಂತೆ ನೀವು ದೈವ ಮಾಡಿರ ಗ್ರಾಮಸ್ಥರ ಆವಿನಿ ದೇವರಿಗೆ ಸರಿ ನಿಂಕ್ಲಾಗ್ಲಿಲ್ಲ ಸರಿ ಪನ್ಪುನ ಅಂಚನೆ ಅದೇ ಅಂಚನೆ ಉಲೇನಿ ಹಾಂ ಉಂತಿ ಮಾಣಿ ಮಕ್ಕಳೇ ದಾನ ಪನ್ಪುನ ಉಂತಿ ದೈವ ದಾನ ಪನ್ಪುನ ಅಂಚೆ ಪಂಚಲ ಬತ್ತರ ವಾ ಸತ್ಯ ಪನ್ಪು ಆ ಸತ್ಯ ಉನಿಕ್ಲೆ ಅಣಿಪೂರದ ಸತ್ಯ ಕರ್ಮ ನಮನ ಮಣಿಪುರ ವೀರ್ಯಕ್ಕೆ ಮತ್ತೆ ಇಂಚಿ ಕಟ್ಟದೆ ಆವಿನಿ ದೈವದಾನ ಪನ್ಪುಣ ಪಂಚಿನ ದೇವರಿಗಳ ಇಲ್ಲಿ ಮಾಯಗಳು ಉಂಡು. ಪರಿಪೂರ್ಣ ಮನಸ್ಸಲ್ಲಿ ಇವರು. ದಾನಿಗೆ ದೇವದ ಮಣಿರೆ ಅವಿ ಎಲ್ಲ ನಿಮಾಲ್ಪಣವು ಆ ರಸೂಲ್ ಪಣ್ಣ ಪ್ರಕಾರ ಹಿಂಗೆ ನಡತಂದ ಅತ್ತ ತಪ್ಪಿತ್ತಂದ್ರೆ ಎಂಕ್ಲೆಗ್ ಆರು ನಾಗೇರು ಅಲ್ಪದ ಆ ಕೊಡವಂಡೆ ಮಲ ದೈವ ಆ ಪಂಜುರ್ಲಿ ಆ, ಸರಿ ಮಲ್ತು ಕೊಡವಂಡದು ಸೂಪ್ನ ಅಂದೇನು ಎಂಕ್ಲು ಕೇನ್ ನಡಿಕೊಂಡು ಅಂಚೆ ಪಂಡ ಒಂದು ನನ್ನ ದುಂಬು ಕಂಚನ ಆಣಿಗೆ ಮಲ್ಪುಗ ದಾಲಜ್ಜಕ್ಲೇನ ಪುರ್ಪದೆತ್ತದಲ್ಲಿ ನಾನು ಅಲ್ಲ ಇಂದ ಮತ್ತು ದುಂಬಾಗು ಒಂದೇ ಪ್ರ ಆಣಿದ ಜಾತ್ರೆ ತಾನೇ ಮಲ್ಪುಗ ಒಂದು ಮತ್ತೆ ಅಲ್ಲ ಅಪ್ಪಣೆ ಅರಸನ ಅಪ್ಪಣೆ ಅವೇ ಅವೇ ತಪ್ಪು ಕೇನ ಮುಲ್ಪ ಐತೆ ತಪ್ಪು ಅವೇ ಸಂಸಾರ ನೆಟ್ಟ ಒಳ್ಳೆ ಇಜ್ಜೆ ಅಂಕ ಬೇತೆ ಎಟೆ ಓಲ್ಲ ಇಜ್ಜೇರಿ ಏರ್ಲ ಅವು ನಿಕ್ಕಲೆ ಮಾಯಡೆ ಒಟ್ಟು ಮಲ್ಪಡತ್ತಂದ್ರೆ ಎಂಕ್ಲೆಗ್ ರಾಶಿ ಮಲ್ಪರ ಕಷ್ಟ ಉಂಟು ಏರ್ಲ ಇಜ್ಜೇರಿ. ಉಲ್ಲರು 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 ಅಂಚೆ ಅತ್ತೆ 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 ಅವತ್ತು ದಸರಾದಾಗ ಹಿಂಗ್ ಪನ್ಪುಣ ಇತ್ತೆ ನಮನ ಅರ್ವದ ಸೀಮೆ ಆಯ್ನ ಹಿಡ್ದವರ ನಮ್ಮ ಅರ್ವದ ಅರಸುರ್ಲಿನ ಪಾತೆರ ಕಿಂದೆ ಮಲ್ಪಡತ್ತಂದ ಐನ್ ನೀರ್ ರಾಪು ಜತ್ತ ನಂಗ್ಲ ಅದು ಮುಲ್ಪ ಇಪ್ಪರ್ಲ ಇಜ್ಜೇರಿ ಎಲ್ಲ ಇಪ್ಪರ್ಲ ಇಜ್ಜೇರಿ. ಏರ್ಲ ಇಜ್ಜೇರಿ ಎಲ್ಲ ಉಳ್ಳೇರ ಉಳ್ಳೇರಲ್ಲ ಮನೆ ಮಲ್ಪಕ್ಲ ಇಲ್ಲ ಇಜ್ಜಿ ಇಲ್ಲ ಪಂಡ ಅವು ಮಿತ್ತುಗಳ ಒಂದೇ ಕಟ್ಟು ಕಟ್ಟಲೆ ಏನಾತ ದುಂಬುಗೆ ಎಂಗ್ಲ ದೇವರನ ಪೊರ್ಲು ಆನಗಣಿಂಗ್ಲ ಪೊರ್ಲು ಉಂಡು ಅಂದ್. ಇತ್ತೆ ಪ್ರಾರ್ಥನೆ ಆಲ್ತನಂಚಿನ ದೇವರ ನಮ್ಮ ಮಾ ಪೂಜಾ ಅಂತ ಬೆರಿಕೆ ನಿಕ್ಕಲ ನಿಕ್ಕಲ ಇತ್ತೆ ಅರಸುಲು ಪಣ್ಣ ಪ್ರಕಾರ ಹಿಂಗೆ ನಡತಿನ ಗ್ರಾಮಸ್ಥರೇ, ಹ್ಮ್ ದಾನೆಂಗುಲುಂದು ದೇವರನ ಎದುರು ಮರತ ಮುದ್ದೆಲ್ಲ ಉಳ್ಳೊಂದಾತು ಎಂಗುಲು ಮುಲ್ಪ ದೇವರನ್ನ ಏತೊಂದು ನಾತ ಎಂಗುಲ ಬಿದಾಯಿದ ಎಂಗುಲ ಎಂಗುಲ ಶಕ್ತಿ ಉಂಡು ಎಂಗುಲು. ಹಾ ಅವು ಬೋಡು ಕಟ್ಟಿನ ಬಲ ಕರ ಬಿಡ ಬಿತ್ತಿನ ಬೊಬ್ಲ ಬಿಡ ಅಂಚಿನ ಮಾಯ ಶಕ್ತಿ ಇವು. ಮೊಮ್ಮಾಯಿನ ಬಲವಾಗಡು ಅಂತಿನ ಮಾಯಲು ಎಂಗುಲು ಉಮಿತಸು ಅಂಚವು ರುದ್ರೋತ್ತರ ಬಲ್ಲಿ ಶಾಂತರ ಗ್ರಾಮಗಳ ತೊಂದರೆ ಬರನೆ ಕಾತರ ಅಕ್ಷರ ಮಲ್ಪ ಕೊಡ್ತೇನೆ ಅಂಚೆನೆ ನನ್ನ ಮಿತ್ತುಗಳ ಅವೇ ನನ್ನ ಮಿತ್ರಗಳು ನಿಗದಿ ಬಂದು ದಿನ ಮಲ್ಪುಲೆ ಆ ದಿನ ತಾನೆ ಎಂಗ್ಲ ಬತ್ತೆ ಬತ್ತು ಬತ್ತೇರಿನಿ ಗಂಧ ಪ್ರಸಾದ ಮಾಂತ ಎಂಗ್ಲ ಸನ್ನಿಧಾನ ತಿಕ್ಕು ಅಂತಂದೆ ಬಾಕಿ ಎಂಗ್ಲ ತಿಕ್ಕಂದಿನಿ ಇದೇಟು ಜಾನುವಾರದ್ದು ಉಣ್ಗುದು ಇನ್ನು ಮಾರಿ ಕುತ್ತ ಕುಂಟಿ ಕುತ್ತ ಬರ್ತದೆ ಅವನು ಒಲಿ ಮುಗಿಯರು ಪರಿಹಾರ ಬಲ್ತಾರ ನಿಖಲ ಮಂಜದ ಕಟ್ಟಿದ್ದು ಅರಿದಾರ ಕುಡುದಾರ ಕುಡು ಅರಿಕೊರಪ ಒಂದು ಪ್ರಾರ್ಥನೆ ತಂದಿರು ಅವೇ ಫಂಡಿ ಬರಕ್ಕೆ ಅಕ್ಕಲ ಪರಿಹಾರ ಆತಂದು ಅವನ ಇಂಥ ಸ್ವಲ್ಪ ಭಕ್ತಿಗೆ ಒಪ್ಪಿಸಾಜರು ನಿಖಲ ಬಂಡಾರ ಅವನು ಸಂತೋಷದ ಒಪ್ಪಿಸಾಲ್ತಂದು ನನ್ನ ಮಿತ್ತಿಗೆಲ್ಲ ರಕ್ಷಣೆ ಮತ್ತು ಕಾಪಾಡುವ ಒಂದು ಪ್ರಾರ್ಥನೆ. ಮನೆಯರೆ ಹಾ. ಆತಗೆ ಪರಿಹಾರ ಆತನಿಗೆ ಆತ ಆತನ ಖಾಲಿ ಎಂಕ್ಲೇ ಪರಿಹಾರ ಆತ ದೇವರು ಉಳ್ಳೇರು ಆರೋಗ್ಯದಲ್ಲ ಅವು ಅಕ್ಕಲ ಸಕ್ತಾನ ಕೊರೊಂದೇವು. ಸಕ್ಕರೆ ಕಾರ್ಯಗಳು ಬರ್ ಖಾಲಿ ಮುಕ್ಲೇಕೆ ಬಂದ್ಪುಣ ಅಂಚಿನ ಮುಂದೆ ಎಂಕುಲು ಆಯಿತು ಎಂಕುಲು ಇಪ್ಪುಣ ಈ ಜಾಗೆ ಮನೆ ಅಂಚೆನೆ ಅಂಚೆನೆ. ಅಂಚೆ ಅದು ಇಪ್ಪುಣ ಆರೋಗ್ಯಲ ನೆಂಟು ಪೋಣ ಆರೋಗ್ಯಲ ಅಲ್ಪ ಆರೋಗ್ಯಲ ಕೊರು ಆರೋಗ್ಯ ಖಾಲಿ ಎಂಕ್ಲನೇ ಬಂದು ಪಂಚಿ ಮುಂದೆ ಇರ್ತದೆ ಆರು ಎಂಗ್ಲ ಎದುರು ಉಳ್ಳೇರು ಅಂಚೆ ಇಪ್ಪುಣಗ ಆಡು ನಾಲ್ಕು ಆರು ಪಸುಗಳು ಆಡು ಪೋಯಿ ನಾಲ್ಕು ಪತ್ತು ನಾಲ್ಕು ನೆನಪಿನಾಡಿಗೆ ಬೆರಿಸೆ ಒಂದು ಕಾತರ ಈ ಜಾಗೆ ಮಣ್ಣದ ಕೊರಿಗೆ ಅಂದೋದನ್ನ ಮಿತ್ತಿಗೆ ಬೆರಿಸೆ ಒಂದು ಕಾತರ ರಕ್ಷಣೆ ಮಾಡ್ಬಾರ್ದು ಕೊರೋದು. ನಂಬಿಕೆ.